ಪೂರಕ್ಲೆಲ ಸೊಲ್ಮೆಲು ಯಾನ್ ಚಂದ್ರಿಕಾ ಅನ್ನಪೂರ್ಣಿ ಕಿಚನ್ಗ್ ನಿಕ್ಲೆನ್ ಮಾತೆರೆನ್ಲ ಮೋಕೆಡ್ ಎತ್ಕೊನೊಂದುಲ್ಲೆ. ಇನಿ ಒಂಜಿ ಕೋರಿದ ಡ್ರೈ ಮಲ್ಪುಗ ಕಡೆ ಮುಟ ಸ್ಕಿಪ್ ಮಲ್ಪಂದೆ ತೂಲೆ. ಐಕ್ ಮುಲ್ಪ ಯಾನೊಂಜಿ 10 ಕುಮ್ಟೆ ಮುಂಚಿ ಆವು ಉಂದು ಖಾರ ಕಮ್ಮಿ ಅರ್ಧ ಗಂಟೆ ದುಂಬು ಬೊದುಲೆರೆ ಪಾಡ್ದಿತ್ತೆ. ಅವೆನ್ ಲುಂಬುದಿತ್ತೆ ನಮ್ಮ ಪುಂಟುದು ಒಂಜಿ ಮಿಕ್ಸಿ ಜಾರ್ಗ್ ಪಾಡ್ದ್ ಒಂತೆ ನೀರ್ ಪಾಡ್ದ್ ಸಣ್ಣ ಕಡೆವೊಡು ಸಣ್ಣ ಆವೊಡು ಉಂದು ಚೂರು ನೀರ್ ಪಾಂಡ ಯಾವುಂಡು ತುಲೆ ಇತ್ತೆ ಉಂದು ಸಣ್ಣ ಆಂಡ್. ಉಂದೆನ್ ಸೈಡ್ ದೀಕ ಇಂಚಿಡಿಯಾನ್ ಅರ್ಧ ಕೆಜಿ ಕೋರಿದ ಮಾಸ ದೆತ್ತೊಂದೆ ಉಂದೆನ್ ದೆಕ್ಕದು ಅವೇಡ್ ಬೊಕ್ಕ ನೆಕ್ ನಮ್ಮ ಕಡೆ ದೀತಿನ ಮುಂಚಿದ ಉಂದು ತುಲೆ ಕಡೆ ದೀತಿನ ಮುಂಚಿನ ಪಾಡ್ಕ ಅವೇಡ್ ಬೊಕ್ಕ ಒಂಜಿ ಚಮಚ ಮಲ್ಲ ಚಮಚಡ್ ಕೊತ್ತಂಬರಿದ ಪೊಡಿ, ಅರ್ಧ ಚಮಚ ಜೀರಿಗೆ, ಅರ್ಧ ಚಮಚ ಗರಂ ಮಸಾಲ ಪೊಡಿ, ಅರ್ಧ ಚಮಚ ಮಂಜಲ್ದ ಪೊಡಿ, ಅರ್ಧ ಚಮಚ ಶುಂಠಿ ಬೆಳ್ಳುಳ್ಳಿ ಪೇಸ್ಟ್, ಒಂತೆ ಉಪ್ಪು ಬೊಕ್ಕ ಒಂಜಿ ಅರ್ಧ ಲಿಂಬು, ಜಾಸ್ತಿ ಬೊಡ್ಚಿ ಅರ್ಧ ಲಿಂಬು ಉಂದೆನ್ ಮಾತ ಪಾಡ್ದ್ ನಮ್ಮ ಉಂದೆನ್ ಬೆರದ್ ದೀವೊಡು. ನಮ್ಮ ಸಾಧಾರಣ ಕಬಾಬ್ ಕಲತಿಲಕ್ಕನೆ ಉಂದೆನ್ ಬೆರದ್ ಒಂಜಿ ಅರ್ಧ ಗಂಟೆ ಮುಚ್ಚಲ ಮುಚ್ಚಿದ್ ದೀದ್ ಬುಡ್ಕ ಸೈಡ್ಗ್ ಅರ್ಧ ಗಂಟೆ ಯಾವುಂಡು ಇತ್ತೆ ಉಂದು ಇಪ್ಪಡು. ಅರ್ಧ ಗಂಟೆ ಆಕಿನ ಒಂಜಿ ತವಕ್ ಒಂಜಿ 2 ಚಮಚದಾತ್ ಎಣ್ಣೆ ತಾರದೆಣ್ಣೆ ಬೊಕ್ಕ ಒಂಜಿ ಚಮಚದಾತ್ ನೆಯ್ ಪಾಡ್ಯ ಉಂದು ಬೆಚ್ಚ ಹಾಕಿನ ನಮ್ಮ ಒಂಜಿ ಎಲೆನ್ ಮಾರಿ ಬೆಳ್ಳುಳ್ಳಿ ಮೂರ್ದೀತಿನ ಶುಂಠಿ ಉದೊದ್ದ ಮೂರ್ದೀತಿನ ಒಂಜಿ ಮಲ್ಲ ತುಂಡು ಒಂಜಿ ಮಲ್ಲ ನೀರುಳ್ಳಿ ಉದೊದ್ದ ಮೂರ್ದೀತಿನ ಅವೇಡ್ ಬೊಕ್ಕ ಒಂತೆ ಬೇವಿರ ಪಾರ್ದ್ ಉಂದೆನ ನಮ ಪೊತ್ಪುಗ ಕಂದು ಬಣ್ಣ ಬರಡುಂದು ದಾಲೆಜಿ ಒಂತೆ ಪೊರ್ತು ಪೊತ್ಪೊಡು ಆಯ್ತಾ ಕಮ್ಮೆನ ಬನ್ನೇಟ ಮಸ್ತ್ ಶೋಕ್ ಆಪುಂಡು ಫ್ರೆಂಡ್ಸ್. ಇಂಚೋರ ನಿಗಳು ಖಂಡಿತ ಕೋರಿದ ಡ್ರೈ ಮಲ್ಪ್ಲೆ ಮಸ್ತ್ ದಾಲ ಬೇಲೆಲೆಜ್ಜಿ ನಮ ಮುಂಚಿನೊಂಜಿ ಬೊದಲ್ತು ಕಡೆಂಡ ಆಂಡ್ ಆತೆ ಭಾರಿ ಒಂಜಿ ಶೋಕ್ ಆಪುಂಡು. ಸ್ಟಾರ್ಟರ್ ಆದ್ ಎಡ್ಡೆ ಆಪುಂಡು ತಿನಿಯರೆ. ಇತ್ತೆ ಮುಲ್ಪ ಒಂಜಿ 2 ಕಾಯಿ ಮುಂಚಿನ ಉದೊದ್ದ ಮೂರ್ದು ಪಾಡ್ಯ ಅವೆಲ್ಲ ನಮ ಇಂಚ ಚೂರು ಪೊತ್ಪೊಡು ತುಲೆ ಒಂತೆ ಪೊರ್ತು ಒಂಚೂರು ಕಲರ್ ಚೇಂಜ್ ಆಯ್ಬೊಕ್ಕ ನೀರುಳ್ಳಿದ ನಮ ತುಲೆ ಕೋರಿನ ಮಸಾಲ ದೊಟ್ಟು ಬೆರದಿತ್ತ ಅವೇನು ನಮ್ಮ ಇತ್ತೆ ನೆಕ್ ಪಾಡ್ದು ಉಂದೆಲ್ಲ ಶೋಕು ಬೆರ ಒಡು ತುಲೆ ಇಂಚ ನೀರುಳ್ಳಿ ದೊಟ್ಟು ಇಂದೆನ ಶೋಕು ಬೆರವೊಡು. ಇತ್ತೆ ಚೂರು ಗ್ಯಾಸನ್ನು ಮೆಲ್ಲ ದೀವೊಂಡು ಇಜ್ಜಿಂಡ ರಟ್ಟುನ ಕೈಕ್ ಪೂರ ರಟ್ಟುಂಡು ಅಂಚ ಉಂದೆನ್ ಬೆರದಾಕಿನ ನಮ್ಮ ಗ್ಯಾಸನ್ನು ಕೂಡ ಫುಲ್ ಫ್ಲೇಮ್ ದೀವೊಡು. ನಮ್ಮ ಲೋ ಫ್ಲೇಮ್ ಬೋಡುಂದಿಜ್ಜಿ ಮೀಡಿಯಮ್ರ್ದು ಫುಲ್ ಫ್ಲೇಮ್ ದಿಂಡಲ ಆಪುಂಡು. ಇತ್ತೆ ಉಂದೆನ್ ತುಲೆ ಶೋಕ್ ಇಂಚ ಬೆರದು ನಮ್ಮ ನೆಕ್ ನೀರು ಪೂರ ದಾರ ಕೂಟಿಯರ ಇಜ್ಜಿ ಖಾಲಿ ಇಂಚನೆ ಒಂದು ಬೆಯ್ಯೋಡು. ದಯಪಂಡ ನಮ್ಮ ಒಂದು ಡ್ರೈ ಮಲ್ತೊಂದುಲ್ಲ ಅಂಚಾದ್ ನೆಟ್ಟು ನೀರ್ದ ದಲ ಪಸೆ ಪಾಡ್ಯರ ಇಜ್ಜಿ. ಇತ್ತೆ ತುಲೆ ಒಂದೆನ್ ಬೆರದು ನಮ್ಮ ಮುಚ್ಚಲ ಮುಚ್ಚಿದ್ ಬೇಯರೆ ಬುಡ್ಕ ಬೇಯರೆ ಮುಚ್ಚಲ ಮುಚ್ಚಿ ದೀಬೊಕ್ಕ ಮೀಡಿಯಂ ಫ್ಲೇಮ್ ದೀಲೆ ಗ್ಯಾಸ್ನ. ಇತ್ತೆ ಒಂತೆ ಪೊರ್ತು ಆಕಿನ ತುಲೆ ಐತ ಸೈಡ್ ಪೂರ ನೆಯ್ತ ಎಣ್ಣೆದ ಪಸೆ ಬುಡ್ತುಂಡು. ಇತ್ತೆ ನಮ್ಮ ಮಿಡ್ಲು ಮಿಡ್ಲು ಡೊರ ಇಂಚನೆ ಮಕ್ಪೊಡಾಪುಂಡು ತುಲೆ ಡ್ರೈ ಆವೊಂದು ಬತ್ತುಂಡು. ಇಂಚ ಕೋರಿಲ ಬೇಯ್ತುಂಡು ತುಲೆ ಒಂದು ಬಾಯ್ಲರ್ ಕೋರಿ ಆಯಿನೆಡ್ ಹತ್ರ ಬೇಗಲ ಬೇಯ್ಪುಂಡು. ಕೋರಿ ಬೇಯ್ದುಂಡು ಶೋಕು. ಇಂಚ ನಮ್ಮ ಓಪನ್ ಅದು ಮುಚ್ಚಲು ಮುಚ್ಚನೆ ಒಂತೆ ಪೊರ್ತು ಬೇಯ್ಪವಡು. ಮುಲ್ಪ ಯಾನ್ ಒಂತೆ ಕೊತ್ತಂಬರಿ ಸೊಪ್ಪು ಪಾಡ್ಯ ಅವೆಲ್ಲ ನಮ್ಮ ಬೆರದು ಒಂತೆ ಪೊರ್ತು ಒಂಜಿ 10 ನಿಮಿಷ ಇಂಚನೆ ಮುಚ್ಚಳದೆತ್ತು ನಮ್ಮ ಬೇಯ್ಪವಡು. ಉಂದೆನ್ ಕಮ್ಮೆನಂತೂ ಮಸ್ತ್ ಶೋಕು ಬರ್ಪುಂಡು. ಖಂಡಿತ ನಿಕ್ಲೊರ ಇಂಚ ಟ್ರೈ ಮಲ್ಪ್ಲೆ. ಇತ್ತೆ ಗ್ಯಾಸ್ ಬಂದ್ ಮಲ್ಪುಗ. ಇತ್ತೆ ಒರಿ ದಿನ ಕೊತ್ತಂಬರಿ ಸೊಪ್ಪು ಚೂರು ಪಾಡ್ಯೆ ಉಂದಿತ್ತೆ ತುಲೆ ಕಂಪ್ಲೀಟ್ ಅದು ಚಪ್ಪೆ ಹಾಕಿನ ಮಸ್ತ್ ಡ್ರೈ ಆಪುಂಡು ತುಲೆ. ಇತ್ತೆ ಎಂಚಾಂಡ್ ತುಲೆ ಒಂತೆ ಪೊರ್ತು ಹಾಕಿನ ನನ್ನಲ ಒಂದು ಚಪ್ಪೆ ಹಾಕಿನ ಬೊಕ್ಕಲ ಡ್ರೈ ಆಪುಂಡು. ಇತ್ತೆ ನಮ ನೆಕೊಂಜಿ ಒಗ್ಗರಣೆ ರೆಡಿ ಮಲ್ಪುಗ. ಐಕಿತ್ತೆ ಯಾನ್ ಒಂಜಿ ತವಗ್ ಒಂತೆ ತಾರದೆಣ್ಣೆ ಪಾಡ್ಯೆ ಒಂಜಿ ಮಲ್ಲ ಚಮಚಡು ಒಂಜಿ ಚಮಚ ತಾರದೆಣ್ಣೆ ತಾರದೆಣ್ಣೆ ಚೂರು ಬೆಚ್ಚ ಹಾಕಿನ ಒಂಜಿ 6-7 ಬೆಳ್ಳುಳ್ಳಿದ ಅರಿತುಲೆ ಚೋಲಿ ದೆತ್ತದ ಪಾಡ್ಯೆ ಅವೆನ್ ಮೂರ್ದು ಪಾಡ್ನು ಬೊಡ್ಚಿ ಇಡೀ ಇಡಿಯೆ ಅವೆನ್ ಚೂರು ಬೆಚ್ಚ ಹಾಕಿ ನಾವು ಒಂಜಿ 2 ಕಾಯಿ ಮುಂಚಿ ಇಡೀ ಕಾಯಿ ಮುಂಚಿ ಅವೆಲ್ಲ ಚೂರು ನಮ ಇಂಚ ಪೊತ್ಪುಗ ಎಣ್ಣೆಡ್ ಇಂಚ ಮಲ್ತು ಪಾಂಡ ಎಡ್ಡೆ ಒಂಜಿ ಕಜಿಪು ಟೇಸ್ಟ್ ಆಪುಂಡು ಡ್ರೈ. ಇತ್ತೆ ಒಂದು ಚೂರು ಪೊತ್ತುದಾಕಿನ ನಮ ಒಂತೆ ಬೇವಿರೆ ಪಾಡ್ಗ ಬೇವಿರೆಲ್ಲ ಶೋಕು ಪೊತ್ಪೊಡು ತುಲೆ ಶೋಕು ಪೊತ್ಪೊಡು. ನಿಕ್ಲೆಗ್ ಇಷ್ಟ ಆಂಡ ಆಯಿನಾತ್ ಜನಕ್ ಶೇರ್ ಮಲ್ಪ್ಲೆ ಸಬ್ಸ್ಕ್ರೈಬ್ ಮಲ್ದ್ ನಮ್ಮ ತುಳು ಚಾನೆಲ್ಗ್ ಸಪೋರ್ಟ್ ಮಲ್ಪ್ಲೆ. ಈ ಒಗ್ಗರಣೆನ ನಮ್ಮ ಕೋರಿಗ್ ಪಾಡ್ಗ ಇತ್ತೆ ತುಲೆ. ಇತ್ತೆ ನಮ್ಮ ಕೋರಿ ಎತ್ತು ಶೋಕು ಡ್ರೈ ಆತನ ತುಲೆ ಫುಲ್ ಡ್ರೈ ಆತನ ಒಂದು ಚಪ್ಪೆ ಹಾಕಿನ ನನ್ನಲ ಡ್ರೈ ಆಪುಂಡು. ನೆಕ್ಕಿತ್ತೆ ನಮ್ಮ ಒಗ್ಗರಣೆನ ಪಾಡ್ಗ ಒಗ್ಗರಣೆನ ಪಾಡ್ದು ಬೆರಂಡ ನಮ್ಮ ಬಾಯ್ಲರ್ ಕೋರಿದ ಒಂಜಿ ಡ್ರೈ ತುಂಬ ಸುಲಭವಾಯಿನ ಒಂಜಿ ಅಟಿಲ್ ನಮ್ಮ ಕೋರಿದ. ಖಂಡಿತ ನಿಕ್ಲೆಗ್ ಇಷ್ಟ ಆಪುಂಡು, ಖಂಡಿತ ವರ ಟ್ರೈ ಮಲ್ಪುಲೆ. ಬೊಕ್ಕ ಇಷ್ಟ ಆಂಡ ಲೈಕ್ ಮಲ್ಪುಲೆ, ಕಮೆಂಟ್ ಮಲ್ತ್ ನಿಕ್ಲೆನ ಅಭಿಪ್ರಾಯನ್ ಪನ್ಲೆ. ತುಲೆ ಯಾನಿತ್ತೆ ಒಂಜಿ ಪ್ಲೇಟ್ ದೆತ್ತುದು ಪಾಡೆ. ಏತ್ ಶೋಕು ಡ್ರೈ ಆದ್ ಬೈದಿನ ನಮ್ಮ ಕೋರಿದ ಡ್ರೈನ್. ನಿಕ್ಲೆಗ್ ಇಷ್ಟ ಆಂಡ ಎನ್ನುವೆ ಸಬ್ಸ್ಕ್ರೈಬ್ ಮಲ್ಪುಲೆ, ಆಯಿನಾತ್ ಜನಕ್ ಶೇರ್ ಮಲ್ಪುಲೆ. ಧನ್ಯವಾದ.